ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಇನಿ ನಮ್ಮ ಚಿಕನ್ ಕೊಲ್ಹಾಪುರಿ ಎಂಚ ಮಲ್ಪುಂದು ತೂಕ ಮಹಾರಾಷ್ಟ್ರದ ಒಂದೊಂಜಿ ಫೇಮಸ್ ಡಿಶ್. ಭಾರಿ ಕೊಡಕ್ಕೆನೆ ಅದು ಖಾರ ಖಾರ ಅದು ಮಲ್ಪುನಂಚಿನ ಚಿಕನ್ದ ಗ್ರೇವಿ ಒಂದು ರೋಟಿ ಚಪಾತಿ ಇಚ್ಚಿನ ನುಪ್ಪುಗ್ಲ ಭಾರಿ ಎಡ್ಡೆ ಕಾಂಬಿನೇಷನ್. ಸುಲಾಬಡು ಎಂಚ ಮಲ್ಪುನಂದು ಅನ್ನಕ್ಲೆಗೆ ತುಚ್ಪವೆ ಬಲೆ ತೂಕ. ಸುರುಟು ಮುಲಿಯಾನು 1 ಕಿಲೋ ಚಿಕನ್ ತೆತ್ತೊಂದೆ ಮುಂದೆ ನಮ್ಮ ಮ್ಯಾರಿನೇಟ್ ಮಲ್ಪುಗ ಒಂಚೂರು ನೆಕ್ 1 ಚಮಚದಾತು ಮುಂಚಿದ ಪೊಡಿ ಪಾಡೋಡು ಬೊಕ್ಕ ಒಂಜಿ ಕಿನ್ನೆ ಚಮಚೋಡು ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ಒಂಜಿ ಅರ್ಧ ಚಮಚದಾತು ಉಪ್ಪು ಪಾಡ್ತೇನು. ಸುರುಟಿತ್ತೆ ಈತೆ ಬಗೆ ಪಾಡ್ದು ಒಂದೆಲ್ಲ ಇಕಡಿಂಚ ಮಿಕ್ಸ್ ಮಲ್ಪುಗ ಒಂದು ಖಾಲಿ ಚಿಕನ್ದ ತುಂಡು ಚಪ್ಪೆ ಆಪುನಿಕ್ ಇಂಚ ಮ್ಯಾರಿನೇಟ್ ಮಲ್ತದ್ದು ದೀಪುನ್ ಸುರುಟು ಒಂದೊಂದು ಅರ್ಧ ಗಂಟೆ ನಮ್ಮ ಮ್ಯಾರಿನೇಷನ್ಗೆ ದೀಕ. ಇತ್ತೆ ಮೂಲು ಪನಲೆಡಿಯಾನು 1 ಚಮಚದಾತು ಎಡ್ಮೆ ಪಾಡ್ದೆ ಉಂದಿತ್ತೆ ಪುಡಾರಾನಾಗ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೊಡು ಇಚ್ಚು ಡವ್ ಕರ್ಚುಡು ಮತ್ತೆ ಒಂದೇ ನಮ್ಮ ಸೈಡ್ ದೆತ್ತೀವನ್ಗ. ಇತ್ತೆ ಒಂದೇ ಬನಲಿಗ್ಯಾನು ತಾರಾಯಿ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಕಪ್ಪುದಾತು ತಾರಾಯಿ ಪಾಡೋಡು ಹೆಚ್ಚಾದೊಂದಕ್ಕೆ ಗೋಂಟು ತಾರಾಯಿ ಯೂಸ್ ಮಲ್ಪುವೆರು ಯಾನ್ ಮೂಲು ಫ್ರೆಶ್ ಯೂಸ್ ಮಲ್ತೊಂದುಲ್ಲೆ. ಇತ್ತೆ ತಾರಾಯಿನ ಒಂಜಿ 3 ನಿಮಿಷ ಕಾಯಗ ತುಲೆಂಚ ಕಂದು ಬಣ್ಣ ಒಂದು ಬರ್ಪುಂಡು ನೆಕ್ಕಿತ್ತೆ ಇಡೀ ಗರಂ ಮಸಾಲೆ ಪಾಡೋಡು ಚಕ್ಕೆ ಲವಂಗ ಎಡ್ಡೆ ಮುಂಚಿ ಬೊಕ್ಕ ಏಲಕ್ಕಿ ಈತೆನ್ ಪಾಡೋಡು ಬೊಕ್ಕ ಒಂಜಿ 10 ಕೆಂಪುದ ಮುಂಚಿ ಪಾಡೊಂದುಲ್ಲ ಅನ್ನು ಬ್ಯಾಡ್ಗಿ 1 ಚಮಚ ಜೀರಿಗೆ ಕೊತ್ತಂಬರಿ ಎಲ್ಲ ಬಡೋಣ ನೆಕ್ಕೆ ಪಾಡೋಲ್ಲ ನಮ್ಮ ಯಾನು ಕೊತ್ತಂಬರಿದ ಪೊಡಿ ಯೂಸ್ ಮಲ್ತೊಂದುಲ್ಲೆ. ಮತ್ತೆ ಒಂದೇನು ಲಾಯ್ಕಡು ರೋಸ್ಟ್ ಮಲ್ಪುಗ ಒಂದೆಲ್ಲ ಕೆಂಪು ಬಣ್ಣ ಹೊಡೆಂಚ ರೋಸ್ಟ್ ಆದ ಮತ್ತು ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಚಪ್ಪಾರ ಬುಡ್ಕ ಕಿನ್ಯ ಮಿಕ್ಸಿ ಜಾರ್ದೆ ತೊಂದೇನು ನೆಕ್ಕಿತ್ತೆ ಒಂದು ಪೊದ್ದುನ ಮಸಾಲೆ ಪೂರ ಪಾಡ್ಗ ಮೂಲಿತ್ತೆನು ಕೊತ್ತಂಬರಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಚಮಚೋಡು ಇತ್ತೆ ನೆಕ್ ಒಂದೇ ನೀರು ಮೈಪುಗ ಒಂಜಿ ಅರ್ಧ ಕಪ್ಪುದಾತು ನೀರು ಪಾಡೋಡು ಒಂದನಿತ್ತೆ ಲಾಯ್ಕಡು ಪೇಸ್ಟ್ ಮಲ್ಪುಗ ತುಲೆ ಇಂಚ ಸಣ್ಣ ಪೇಸ್ಟ್ ಅವಡು ಒಂದು ಅರೆ ಪುನಿತ ಸೈಡ್ ಇಡ್ದೀಕ. ಇತ್ತೆ ಮೂಲಮ ಬನಲೆ ದೀತೇನು ಇದಕ್ಕೆ 3 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಮಲ್ಲ ಚಮಚೋಡು ನೆಕ್ಕಿತ್ತೆ ನೀರುಳ್ಳಿ ಪಾಡ್ಗ ಒಂಜಿ 4 ಮೀಡಿಯಮ್ ಸೈಜ್ದ ನೀರುಳ್ಳಿ ನಾನು ಸಣ್ಣ ಕಟ್ ಮಲ್ತದು ಪಾಡ್ದೆ. ಇತ್ತೆ ಒಂದು ಕಂದು ಬಣ್ಣ ಅನ್ನ ಮುಟ್ಟ ನಮ್ಮ ಫ್ರೈ ಮಲ್ಪೋಡು ತುಲೆ ನೀರುಳ್ಳಿ ಲಾಯ್ಕಡು ಫ್ರೈ ಆತನ ಮೂಲು ನೆಕ್ಕಿತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಒಂಜಿ ಮಲ್ಲ ಚಮಚೋಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ ಒಂದು ರಂಚಿನಿತ್ತೆ ಪಜ್ಜಿ ವಾಸನೆ ಪೋನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ತುಲೆ ಇತ್ತೆ ಇದು ಫ್ರೈ ಆಂಡ್ ಲಾಯ್ಕಡು ನೆಕ್ಕಿತ್ತೆ ಏನೊಂದು ಮ್ಯಾರಿನೇಷನ್ ಮಲ್ದನ ಚಿಕನ್ನ ಪಾಡೊಂದುಲ್ಲೆ. ಇತ್ತೆ ಒಂದೇನು ನಮ್ಮ ಇಂಚಿನ ಓಪನ್ ದೀದೆ ಒಂಜಿ 2 ನಿಮಿಷ ಇಂಚ ಫ್ರೈ ರೋಸ್ಟ್ದ ಲೆಕ್ಕ ಮಲ್ಪೋಡು ಚಿಕನ್ದ ಬಣ್ಣ ಚೇಂಜ್ ಆಪುಂಡಲ್ಲ ಇಂಚ ಚೂಚೂರು ಕಂದು ಕಂದ ಒಂದು ಬರ್ಪುಂಡು ತುಲೆ ಒಂತೆ ಬೇಯೊಂದು ಬತ್ತುಂಡು ಚಿಕನ್. ಇತ್ತನೆಕ್ ನಮ್ಮ ಒಂದು ಕಡೆದಿತ್ತು ನಂಚಿತ್ನ ಮಸಾಲೆನ ಪಾಡ್ಗ ನೆತ್ತ ಒಟ್ಟಿಗೆ ಯಾನಿತ್ತೆ ಟೊಮೆಟೊದ ಪೇಸ್ಟ್ ಪಾಡೊಂದುಲ್ಲೆ ಮೂಲು 3 ಟೊಮೆಟೊನ ಯಾನು ಮಿಕ್ಸಿ ಜಾರ್ಗೆ ಪಾಡ್ದು ಇಂಚ ಒಂದೆತ್ತ ಪೇಸ್ಟ್ ಮಲ್ದನು ಕೆಲವರು ಬೇಯ್ಪದ್ಲ ಮಲ್ಪುವೆರು ಪ್ಯೂರಿದ ಲೆಕ್ಕ ಅವಲ ಮಲ್ಪೊಲಿ ಮತ್ತೆ ಒಂದೆಲ್ಲ ಆಯ್ಕಡು ಮಿಕ್ಸ್ ಮಲ್ದೆತ್ತೊನ್ಗ ನಿಕ್ಕುಡು ಬಂಡ ಟೊಮೆಟೊ ಎಲ್ಲ ಕಟ್ ಮಲ್ತದು ಪಾಡ್ನಂಡ ಪಾಡೋಲಿ ಇಂದು ಪೇಸ್ಟ್ ಪಾಂಡ ಲಾಯ್ಕ್ ಗ್ರೇವಿ ಲಾಯ್ಕ್ ಆಪುಂಡದೆತ್ತ. ಇದನೆಕ್ ಉಪ್ಪು ಪಾಡ್ಗ ರುಚಿಗೆ ಬೋಡ ಏನಾಯ್ತು ನಮ್ಮ ಸುರುಟ್ಲ ಪಾಡ್ದ ಚಿಕನ್ಗೆ 1 ಚಮಚ ಉಪ್ಪು ಪಾಡಿ ಅನ್ಮೂಲು ಒಂತೆ ನೀರು ಪಾಡೊಂದುಲ್ಲೆ ಬೊಕ್ಕ ಬೇಯಿನಗಲ ಒಂಚೂರು ನೀರು ಬಿಡ್ಪುಣು ಚಿಕನ್ ಅಂಚಾದ ನೀರು ನಿಕ್ಲಿಗೆ ಜಾಸ್ತಿ ದಪ್ಪ ಪೋಡಂಡ ನೀರು ಪಾಡೊಡ್ಚಿ ಮತ್ತು ಒಂದೆಂತೆ ಮಿಕ್ಸ್ ಮಲ್ತದು ನಮ್ಮ ಬಾಯಿ ಮುಚ್ಚಿದು ಬೇಯ್ಪಗ 1/4 ಗಂಟೆ ಬೇಯ್ತಂಡ ಯಾವು ಚಿಕನ್ ಬೇಗ ಬೇಯ್ಪುಂಡು ತುಲೆ 1/4 ಗಂಟೆ ಆಂಡ್ ಚಿಕನ್ ರೆಡಿ ಆತಂಡು ಚಿಕನ್ ಕೊಲ್ಹಾಪುರಿ ಗ್ರೇವಿ ಲಾಯ್ಕ್ ಖಾರ ಅದು ಕೊಡಕ್ಕೆ ನಾಪುಂಡು ಕೊತ್ತಂಬರಿ ಸೊಪ್ಪುಡು ಒಂಚೂರು ಗಾರ್ನಿಷ್ ಮಲ್ಪುಗ ಚಿಕನ್ ಕೊಲ್ಹಾಪುರಿ ರೆಡಿ ಆತಂಡು ಫ್ರೆಂಡ್ಸ್. ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.